ನಮಸ್ತೆ ಮಾತೆಂಚೆಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಎಲ್ಲ ಎನ್ನ ಮಗನ ಬರ್ಡೇ ಅಂಚೆ ಯಾನ್ ಬಕ್ಕ ಎನ್ನ ಇಲ್ಲಿ ಮಗ ಇತ್ತೆ ಆಯ್ಕೆ ಡ್ರೆಸ್ ತೆಪ್ಪಿರಪ್ಪೊಂದಿಲ್ಲ ಅಂಚ ಒಂದು ಇತ್ತೆ ಆಯ್ಗೆ ವೆಯ್ಟ್ ಮಾಡ್ತೊಂದಿಲ್ಲ ಮಲ್ಲ ಮಗಡ ಪಂಡ್ಯಾನು ಪೋಯಿ ಯಾನ ಇಲ್ಲ ಪೋಯಿಂದು ಐಕಾಯೆ ಮಲ್ಲ ಮಗೆ ಬನ್ಪಿನಿ ಡ್ರೆಸ್ ತೆಪ್ಪರೆ ಎಲ್ಲಿ ಆಗತ್ತ ಆಯ್ನ ಮೆಜರ್ಮೆಂಟ್ ಕೊಡತ್ತ ಆಯ್ನೆಲ್ಲ ತುಂಬ್ಕೊನಲ್ಲಿ ಪಣ್ಣದು ಅಂಚ ಈಗ ಎಲ್ಲಿ ಮಗ ಕಾತೊಂದಿಲ್ಲ ಕಾಲೇಜ್ ಇರ್ತು ಬರೋಡ ಹತ್ರ ಅಂಚ ಇನ್ನಿತ ಬ್ಲಾಗ್ಡಿಂಗ್ಲ ಶಾಪಿಂಗ್ದ ಬರ್ಕೊಂಡು ಬರ್ಡೇದ ಎಲ್ಲಿ ಮಟ್ಟದ ಅಲ್ಲ ಮಲ್ಲ ಮಟ್ಟದ ಅಲ್ಲಜ್ಜಿ ಬರ್ಡೇ ಸೆಲೆಬ್ರೇಷನ್ ಅಂಚ ಎಲ್ಲಿ ಮಟ್ಟದ. ಸೊ ಇನ್ನಿತ ಬ್ಲಾಗ್ಡ್ ಶಾಪಿಂಗ್ದ ಬರ್ಕೊಂಡು ಇಂಕಲ ಇಲ್ಲಡೊಂಜಿ ಸ್ಪೆಷಲ್ ಅಟ್ರಾಕ್ಷನ್ ದಾದಂದು ಪನ್ನಗ ಎನ್ನ ಹಸ್ಬೆಂಡ್ನ ಬಕ್ಕ ಎನ್ನ ಮಲ್ಲ ಮಗನ ಬರ್ಡೇಟ್ ಸೇಮ್ ಜೂನ್ಗು 4th ಗಕ್ಲ ಅಮ್ಮೆರ್ನಲ್ಲ ಮಗನಲ್ಲ ಬರ್ಡೇ ಸೇಮ್ ಅವೊಂಜಿ ಬಾರಿ ರೇರ್ ಓಲ್ಲ ತಿಕ್ಕು ಜಂಚ ಸೇಮ್ ಡೇಟ್ ದಪ್ಪಗ ಬಕ್ಕ ಎನ್ನ ಬಕ್ಕ ಎನ್ನ ಎಲ್ಯ ಮಗನ ತಿಂಗಳು ಸೇಮ್ ಆಯನ ಎಲ್ಲೆ ಆಗಸ್ಟ್ 4th ಎನ್ನ ಆಗಸ್ಟ್ 30th ಈ ಡ್ರೆಸ್ ಬರ್ದು ಜೈಕ್ ಬಲ್ತಿ ಗೊಬ್ಬನಿತ್ತೆ ಹಾತು ಬರ್ತು ಮುಟ್ಟ ಇತ್ತೆ ಏನು ಕ್ಯಾಮ್ರಾ ಬತ್ತಿ ಬಿಟ್ಟಿಗೆ ಬಲ್ತಿ ಎಲ್ಲಿ ಬಗ್ಗೆ ಅಂಚ ಆಯನ ಆಗಸ್ಟ್ 4th ಎನ್ನ ಆಗಸ್ಟ್ 30th ಎನ್ನ ಮಲ್ಲ ಮಗನ ಜೂನ್ 4th ಎನ್ನ ಹಸ್ಬೆಂಡ್ ಜೂನ್ 4th ಭಾರಿ ರೇರ್ ಅಂಚ ಬರ್ಪಿನ ಅಮ್ಮೆ ಅನ್ನಲ್ಲ ಮಗನಲ್ಲ ಅಂಚ ಇಂಕು ಪ್ರತಿ ಸಲಲ್ಲ ಬರ್ಡೇ ಹಾಕಲ ಅಮ್ಮೆ ಮಗನ ಒಂದೇ ದಿನ ತೆಂತು ಸೇಮ್ ಡೇಟ್ ಆತ ಅಂಚೆ ಒಟ್ಟಿಗೆ ಮನ್ಪುನು ಅಂಚ ಅವು ಒಂಜೆ ಬಾರಿ ಎಡ್ಡೆ ಹಾಕ್ಲಿಕ್ಕೆ ರಂಜನಕ್ಲ ಒಂಜೇ ಡೇಟ್ ಅಂಚ ಇತ್ತೆ ಇಂಬೆ ಯಾನ್ ಇನ್ನೆಲ್ಲ ತೊಂದಿಲ್ಲ ಮಲ್ಲ ಮಗನ ಒಣ್ಣ ಕುಡೊಂಜಿ ಇಂಕಲ ಗಾಡಿ ಒಂಜಿ ಹಾಳದೆ ಸುಮಾರು ಸಮಯ ಉಂಡು ಇತ್ತೆ ಒಂಜೆ ಗಾಡಿ ಪೋಡಾಪುನು ಯಾಕೆ ಎಲ್ಲಿಯ ಮಗನೆಲ್ಲ ತಂದ್ಕೊನಪಿನಿ ಎಂಗ್ಲ ಬರ್ಡೇ ಬಾಯ್ ಬತ್ತೆ ಎಲ್ಲೆದ ಬರ್ಡೇ ಬಾಯ್ ಹೇರ್ ಸ್ಟೈಲ್ ಹೆಡ್ಡೆ ಅದನ್ನ ಅದಾದ ಉಂಡೇರು ಹೇರ್ ಸ್ಟೈಲ್ ದುಡ್ಡು ಯಾನಿನ್ನ ವೇಟ್ ಮಾಡಿ ಯಾವ ಗೊಬ್ಬಿನ ಯಾವ ಪುಯ್ ಪುಯ್ ಪಟ್ ಪುಯ್ ಲಕ್ ಲಕ್ ಪುಯ್ ಪಿದಾಡಿಯ ಶಾಪಿಂಗ್ ಯಾನ್ಲೈನ ಎಲ್ಲಿ ಮಗಿಲ್ಲ ಬಲ ಸೋನು ಬಲ ಈ ಆಯ್ಗೆ ಬಕ್ಕ ಹಾಕಲ್ಲ ಬರ್ತದೆ ಒರಿ ದಿನ ನೇರು ಒಂದು ಸ್ವೀಟ್ಸ್ ಕನಪಿನಿ ಕಂತದ ಈ ಜನನೇ ಕುಲ್ಲೊಂದು ತಿನ್ಪಿನಿ ಜಿಲೇಬಿ ಕನದಿರು ಕುಲ್ಲೊಂದು ಆರೇ ತಿನ್ನೊಂದು ಉಳ್ಳೇರು ಯಾನೊಂದು ರಡ್ಡೆ ತಿಂತೇನೆ ಅದು ಬಕ್ಕ ಬಾಕಿದ ಪೂರ ತಿನ್ನೊಂದು ಉಳ್ಳೇರು ಕುಲ್ಲೊಂದು ಬಲ್ಲ ಪೊಯ್ ಬಿಜ್ಜು ಬಾಯ್ ನನ್ನ ಮೊಬೈಲ್ ಇಪ್ಪತ್ತೊನ್ನತ್ತ ಒಂದು ಬಾಕಿದ ಏನು ಎನ್ನೊಂದು ಎಲ್ಲಿಯ ಮಕ್ಕಳೊಂದು ಮೊಬೈಲ್ ಉಂಡು ಆ ಮೊಬೈಲ್ ಒಂಜಿ ನನ್ನ ರೆಕಾರ್ಡ್ ಅಂತ ಅಲ್ಪದ ಶಾಪಿಂಗ್ದ ಪೂರ ಪಾಯ್ತಾ ಬಾಬಾ.
ಬರೋದು ಕಟರ್ ಕೇಕು ಒಬ್ಬ ಇಂಚು ನಮಗೆ 450 272 ಒಂದೇ ಇತ್ತು ರಡ್ಡಿ ಇತ್ತು ನಾ ತೈಕ $340 MRP 272 ಕಲ್ಲರ್ ಡಿಜ್ಜದ ಕಲ್ಲರ್ ಡಿಜ್ ಈತು ಪೂರ 149 ಆತೆ I think 420 210 ಒಂದ್ಸಲ ವೇಟ್ ಮಾಡಿ ಗೋಲ್ಡ್ ಒಳ್ಳೆ ಮುಟ್ಟೆಲ್ಲ ಕುಡಿಗೆ ಸುಮಾರು ಕೆಲವರು ಬಿಸತ್ತೀನಿ ಮುಂಚೆ कोई मुझे जंगली कहे मैं पत्ते जाम ಎಲ್ಲ ಮಾರೆ ಕೈ ಬಕ ಕೈ ಕಟ್ಸಿದೆ ಅನ್ಕೊಂಡು क्या करें इनको मल्ला बिसोती बोल दो बस जो करना बैग लगेज साफ साका ಅಪ್ಪ ಎಷ್ಟು ಸಲ ರೌಂಡ್ ಬರ್ತಿದ್ದೆ ಎಷ್ಟು ಸಲ ರೌಂಡ್ ಬರ್ತಿರೋದ ಬರು ಹೆಂಗೆ ಟೇಸ್ಟ್ ಉಂಡ ಚಾಟ್ ಮಸಾಲ ಜ್ಯೂಸ್ ಶಾಪಿಂಗ್ ನನಗೆ ಈತು ಬರ್ತಾನು ದೇವರ ಏತು ಗಂಟೆಗೆ ಬೈದ ಮೇನಮ್ಮ 8 ಗಂಟೆ ಬೈದದ 8 ಗಂಟೆ ಇತ್ತೆ ಏತು ಟೈಮು ಎನ್ನೋ ಒಂದು ಬತ್ತು ದೇವರೇ ವಾನಮ್ಮೆದು ಶಾಪಿಂಗ್ ಕಂಡಪಟ್ಟು ಶಾಪಿಂಗ್ ಮಾಡಿ ಲೈಬನ ದುಮ್ಮು ಇತ್ತು ಲೈಬನಾಗ ದುಮ್ಮು ಇತ್ತಂಗೆ ಎನ್ನ ಹಸ್ಬೆಂಡ್ಗೆ ಅರಪೈದು ಇಯರುಂಡು ಶಾಪಿಂಗ್ ಬೋರ್ಡ್ ಅಂಚೆನೆ ಮಸ್ತ್ ಲೇಟ್ ಆಪುಂಡು ಒಂಜೆ ಪರ್ಚೇಸಿಂಗ್ ಮನ್ಪುನಾಗ ಈತು ಕೊಡ್ತಾಂಡು ದೇವರೇ ಇಂಚಿನಮ್ಮೆ ಲೇಟ್ ಆಯಿನಿ ಪುಣ್ಯಗ ಬರ್ಸವ ಇಜ್ಜಿ ನಮ್ಮ ಗಾಡಿ ಅಲ್ಪ ದೀತಮ್ಮೆ ಅಂಚಿಡು ಮೂಲೆಡು ಪುಣ್ಯಗ ಬರ್ಸವ ಇಜ್ಜಿ ಅಂಚ ದೆಡ್ಡೆ ಹಣ್ಣು ಈಜಿ ನಂಡ ಒಂಜಿ ಬರ್ಸದೊಂಜಿ ಮಂಡೆ ಇಚ್ಚೇತು ರೈನ್ ಕೋಟ್ ಒಂಜಿ ಪಾಡು
ಕೆಲವು ಸಾಮಾನ್ಯ ಕೊರ್ಮೆ ಇಂಚಿ ಕೊರ್ಮೆ ಹೋಗಿತ್ತ ಗಾಡಿ ಕಾಣದ ಮಮ್ಮಿ ಒಳ್ಳೆ ಅಂಚ ತೈಕ ತೀರ್ ಮೆಲ್ಲಗತ್ತಿ ಅವು ನೆಂದಿಲ್ಲ ಸರಿ ಬೋಟ್ ಮಾಡ್ದ ಇಲ್ಲವನ್ನ అది అవస్థೆ అన్న ಮುದಿಯ ಕಂಪ್ಲೇಂಟ್ ನಾನು ಬನ್ನಿ ಅವಳು ಫ್ರೆಂಡ್ಸ್ ಇಲ್ಲಕ್ಕೆ ಬತ್ತೆ ಶಾಪಿಂಗ್ ಆಂಡ್ ನಾನು ಪಾಂಡೇಶ್ವರದ ಆ ಒಂದು ಫೋರಮಲ್ಗೆ ಹೋಯ್ನಿ ಅಂಚ ಈತು ತುಲೆ ಈತು ಪತ್ತೊಂದು ಬರ್ತೇನೆ ಸಾಧಾರಣ ಕಾಸು ಪೂರ ಗಸಿ ಅಂಡು ನನ್ನ ಇಂಕೊಂತೇನ ಯಜಮಾನ್ರು ಕೊರಡಮ್ಮ ಕಾಸು ಅರ್ನಮೋನ ಈತು ಮಲ್ಲಾದು ನಾನು ಶಾಪಿಂಗ್ ಒಂದು ಸಾಧಾರಣ ಕಾಸು ಗಸಿ ಒಂದು ದೇವರ್ಪಿನಿ ಅಂಚ ನನ್ನ ಇಂಕೊಂತೆ ಖರ್ಚಿಗೆ ಈರು ಕೊರಡಪ್ಪ ಕಾಸು ಅಲ್ಲ ಅವು ಏನೋ ಈ ಫ್ಲವರ್ ತುಪ್ಪ ಕುಂತುಲೆ ಸೂಪರ್ ಉಂಡು ಒಂದು ಟೀಪಾಯ್ದ ಮಿತ್ತು ದೀಯರದಿತ್ತು ನಾನು ಭಾರಿ ಶೂಪುಂಡದ ಬಿಜ್ಜಿನ ಒಂದೇ ಕಲರ್ ರೂಮಿಲ್ಲ ದಿವಲ ಇಂಚಿನ ಮೇಲೆ ಎಂತ ರೇಟು ಕುಲಗೆ 350 ಭಾರಿ ಶೂಪುಂಡು ఒక డ్రెస్ అంతే నేను నా నెట్ మిస్ డస్ట్బిన్ అలా కొనుక్కుంటా ఇంచే ఇంచే దొరికింది టీపాయ్ కులగే ಹೆಡ್ ದೊಡ್ಡದ ಬಸ್ಸತ್ತುಲೆ ಈತ ಒಂದು ಮತ್ತೆ ಶಾಪರ್ కానీ ಕೆಲವು ಒಂದು ಪೂರ ಒಂದು ಟೇಬಲ್ ಡಸ್ಟ್ಬಿನ್ ಅಂತ ನಿನ್ನ ಬರ್ಡೇ ಡೇಟ್ ಸಿಕ್ಕದು ಪೋಚಿ ಸಸ್ಪೆನ್ಸ್ ಜಗನ ಅಂಡ ತಿಂದ್ರೆ ಪುರೋನಿ ಅವು ಒಂತೆ ಫ್ರೀಜರ್ ದಿಲ್ಲ ಟಂಡ ಟಂಡ ಕೂತಿದೆ ಆಂಡ್ ಇಂಬೆಗ್ ಎಲ್ಲಿಯಾಗಿ ಡ್ರೆಸ್ ತೆತ್ತೊಂಡೆ ಮಲ್ಲಾಗಿ ಡ್ರೆಸ್ ತೆತ್ತೊಂಡೆ ಎಂಕಲ ಎನ್ನ ಹಸ್ಬೆಂಡ್ಗ್ಲ ತೆತ್ತೊಂಜೆ ಸಾಧಾರಣ ಫೋರಮಾಲ್ ಸಾಧಾರಣ ಕಾಸು ಗಸ್ಯಾನು ದೇಪಣ್ಣ ಬಾಕಿದ ಐಟಮ್ಲ ಏನು ತೆತ್ತೊಂಡೆನು ಅಂಚದು ಕಾಸು ಪೂರ ಸೂಕ್ಷ್ಮಡೆ ಅನಿತೆ ಖರ್ಚು ಮಾಡ್ಕೊಂಡು ದೇಪಣ್ಣ ದುಮ್ಮಣ್ಣ ಏನು ಒಟ್ರಾಸಿ ಖರ್ಚು ಮಾಡ್ಕೊಂಡು ಇತ್ತೆ ಬಜೆಟ್ ತೂದು ಖರ್ಚು ಮಾಡ್ಕೊಂಡು ಅಂಚೆ ಎಂಕಲ ಎನ್ನ ಹಸ್ಬೆಂಡ್ಗ್ಲ ತೆತ್ತೊಂಜೆ ಮಕ್ಳಿಗೆ ಎಲ್ಲಿಯಾಗಿ ತೆತ್ತೊಂಡ ಮಲ್ಲಾಗಿ ಬೆಚ್ಚ ಆಯ್ಕೆ ಮಲ್ಲ ಎಲ್ಲ ತೆತ್ತೊಂಡೆ ಇಮ್ಮೆಗೆ ಎಲ್ಲಿಯಾಗಿ ರಡ್ಡಿ ಡ್ರೆಸ್ ತೆತ್ತೊಂಡೆ ದೇಪಣ್ಣ ಎಲ್ಲೇ ಬರ್ಡೇದ ದಿನ ತಾನು ಒಂಜಿ ಡ್ರೆಸ್ ಕೊಡ್ರಿ ಬಕ್ಕ ಸಂಡೇದ ಸೆಲೆಬ್ರೇಷನ್ ಒಂಜಿ ಡ್ರೆಸ್ ಕೊಡಿ ಅಂಚ ಆಗಿ ರಡ್ಡಿ ಡ್ರೆಸ್ ತೆತ್ತು ಕೊರಿಯೆ ಅಂಚ ಆಯ್ನ ಡ್ರೆಸ್ ಇತ್ತೆ ನಿಕ್ಲು ಎಲ್ಲ ತೂಲಿ ಬರ್ಡೇದಾನೆ ತೂಲಿ ಅಪ್ಪಗ ನೆನಪಿ ಖುಷಿ ಆಗ್ಬೋದು ತೂಯರ ನಿಕ್ಲೆಗ್ಲ ಫಸ್ಟ್ ಇದು ಪಣ ಒಂಜಿ ಆತು ಉಪ್ಪುಜಿ ಇಂಟ್ರೆಸ್ಟ್ ಉಪ್ಪುಜಿ ನಿಕ್ಲೆಗೆ ಅಂಚ ಸೊ ಈತು ಕೊಡ್ತಾಂಡ 6 ಗಂಟೆ ಪೋದಿತ್ತ ಇಲ್ಲಾಗ ಬಂದಾಗ 8 ಗಂಟೆಗೆ 8:30 ಗಂಟೆ ಆತನು ಅಂಚ ಸೊ ಫ್ರೆಂಡ್ಸ್ ಇಂಥ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಾದಕ್ಕೆ ಅಂಚೆನೆಗೆಲ್ಲ ಬರ್ಡೇ ಬಾಯ್ ಭಾರಿ ಎಕ್ಸೈಟ್ ಆದುಲ್ಲೆ ಇತ್ತೆ ಇನ್ನು ಮಿಡ್ ನೈಟ್ಗೂ ಕೂಡ ಒಂಜಿ ಲಕ್ಕ ಗುರ್ತದೊಂಜಿ ವಿಶ್ ಮಾಡ್ಬರಂಡೆ ಆಗಿ ನೀವು ಮಿಡ್ ನೈಟ್ 12 ಗಂಟೆ ಬಿಟ್ಟು ಜೆಪ್ಪು ಜೇಜಿನಲ್ಲ ಅಂಚ ಓಕೆ ಫ್ರೆಂಡ್ಸ್ ಇಂಚೆನೆ ನಿಕ್ಲ ಮಾತೆ ನಾನು ಸಪೋರ್ಟ್ ಪಡು ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದರ್ತಲೆ ಆಗ್ಲೇ ಪೂರೆಗ್ಲೆ ಎನ್ನ ಉಡಲ್ದು ಇಂಜಿ ಸೊಲ್ಮೇಲು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.